ತಾರೆದ ನೀರು ಪೂರ ಮೋದಕಗು ಎಂಚ ಇತ್ತು ಕಲಪುಂಡು ತೋಜಾವೆ ದಾಲ ಬಂಗ ಇಜ್ಜಿ ಈಸಿ ಈಸಿ ಅದೃಷ್ಟ ಇತ್ತು. ಎನ್ನ ಗುಂಡ ಕಟ್ಟುದು ಆಂಡ್ ಬೇಯ್ತುಂಡು ಒಂದು ಪತ್ತೊಂದು ಎಂಕ್ ಅವೊಂಜಿ ವೀಡಿಯೋ ಮಲ್ಪರೆ ಮಿಸ್ ಆಂಡ್. ನಮಸ್ತೆ ಮಾತೆರೆಗ್ಲ. ಇನಿ ಗಣೇಶ ಚತುರ್ಥಿ. ಅಂಚಾದ್ ಮಾತೆರೆಗ್ಲ ಗಣೇಶ ಚತುರ್ಥಿದ ಹಾರ್ದಿಕ ಶುಭಾಶಯಗಳು. ಫಸ್ಟ್ ಇತ್ತ ಎಂಕುಲು ದೋಸೆ ಮಲ್ಪುವ. ದೋಸೆ ಮಲ್ತುದಾಯ ಬೊಕ್ಕ ಎಂಕುಲು ಇತ್ತೆ ಪೂಜೆ ಮಲ್ಪುವ. ಪೂಜೆ ಮಲ್ಪುನ ವೀಡಿಯೋಲ ಯಾನ್ ಪಾಡುವೆ. ಬೊಕ್ಕ ನೆಕ್ಸ್ಟ್ ದಾದ ಪೂರ ಮಲ್ಪುವ ಅವೆನ್ ಪೂರ ಯಾನ್ ಶೇರ್ ಮಲ್ಪುವೆ. ಪಂಡ ಗ್ರ್ಯಾಂಡ್ ಅತ್ತು ಎಂಕಲ್ ಇಲ್ಲಡ್ ಮಲ್ಪುನು, ಸಿಂಪಲ್. ಎಂಕಲ್ ದಾದ ಮಲ್ಪುವೆರ್ ಅವೆನ್ ನಿಕುಲು ವೀಡಿಯೋ ಮಲ್ತ್ ಪಾಡುವೆ. ಬೊಕ್ಕ ಗಣಪತಿ ಬರ್ಪಿನ ಪೂರ ಬರಿಟ್ ಪೂರ ಗಣಪತಿ ದೀಪೆರ್. ಅವೆಲ್ಲ ನಿಕಲೆಗ್ ಯಾನ್ ಗಣಪತಿ ಬನ್ನಗ ಪೂರ ಯಾನ್ ತೋಜಾವೆ. ತಾರೆ ತರಿಯರು ತರಿಯುಂದು ಇತ್ತು. ಹಿಂಗಿರುತ್ತೆ ಮೋದಕ ಮಲ್ಪರೆಗ್. ಹಾ, ತಾರೆದ ನೀರು ಪೂರ ಕಬ್ಬೆ ಬೂರ್ಂಡು. No. ಇತ್ತೆ ಮೋದಕ ಮಲ್ಪರೆಗ್ ತಾರಾಯಿ ಪಿರಿವುನೆ. ಯಾನ್ ಪಾಪ ಒಟ್ಟಿ ನೀರುಗ್ ಕಾತುಂದಿನಿ, ತಾರಾಯಿದ ನೀರು ಬರೊಡು. ಯಾನ್ ಅವು ತಾರಾಯಿದ ನೀರುನೇ ಕಂಕನೆ ಪಾಡ್ಲೆ. ಇತ್ತಿನ ಮೋನೆ ಆತುಂಡು. ಅರೆಗ್ ಅವು ಅದೃಷ್ಟ ಇತ್ತು ನೀರು ಬರ್ಪಿನ. ಇತ್ತೆ ಮೋದಕ ಮಲ್ಪರೆಗ್ ಫಸ್ಟ್ ಬೆಲ್ಲ ಪೆರಿಸ್ದು ದೀತ, ಬೊಕ ತಾರಾಯಿ ಪೆರಿದು ದೀತ. ಬೊಕ ಏಲಕ್ಕಿ ಪೊಡಿ ಇತ್ತುಂಡ ಏಲಕ್ಕಿ ಪೊಡಿ ಪಾಡೊಲಿ. ಇಂದು ಏಲಕ್ಕಿನ ಬುಡ್ಡೊಂದುಲ್ಲೆ ಅಂತೆ. ಬೊಕ ಒಂಜಿ ಸೈಡ್ ಮೋದಕ ಮಲ್ಪರೆಗ್ ಅರಿತ ಹಿಟ್ಟು ಉಂಡು. ಗಣಪತಿಗ್ ಅರಿತ ಹಿಟ್ಟುದ ಮೋದಕ ಇಷ್ಟ ಮಸ್ತ್. ಯಾನ್ ಅವೆನ್ ಎಂಚ ಮಲ್ಪುನು ನೆಕ್ಸ್ಟ್ ತೋಜಾವೆ. ಬುಡ್ದು ಗೆತೊನ್ವೆ. ಇತ್ತೆ ಯಾನ್ ಮೋದಕಗು ಎಂಚ ಹಿಟ್ಟು ಕಲಪುನು ತೋಜಾವೆ. ದಾಲ ಬಂಗ ಇಜ್ಜಿ, ಈಸಿ ಈಸಿ ಉಂಡು ಉಂದು. ಪಂಡ ಎಂಕುಲು ಉಪ್ಪು ಪಾಡುಜ. ಗಣಪತಿ ನೆಕ್ಕೆ ಎಂಕುಲು ಉಪ್ಪು ಪಾಡುಜ ಅಪಲಗೆ ಮಲ್ಪುನಗ. ಐಕಿತ್ತೆ ಬೆಚ್ಚ ನೀರು ಮಲ್ತ್ ಗೆತೊಂದೆ. ನಮ್ಮ ಚಪಾತಿಗ್ ಎಂಚ ಮಲ್ತ್ ಗೆತೊಂದು ಅಂಚೆ ಗೆತೊಂದೆ ಅವು. ಮತ್ತೆ ಬೆಚ್ಚ ನೀರು ಒಂಚೂರು ಚೂರು ಪಾಡೊಡು. ನಮ್ಮ ನಮ್ಮ ಚಪಾತಿ ಮಲ್ಪರೆ ಗೆತೊನ್ನಗ ಯಾನ್ ಉಂದು ಯೂಸ್ ಮಲ್ತೊಂದಿಲ್ಲ. ಪಂಡ ನೀರು ಬೆಚ್ಚ ಉಂಟು, ಐಕ್ ಒಂತೆ ಪಾಡ್ ಮಿಕ್ಸ್ ಮಲ್ಪುನು. ಮಿಕ್ಸ್ ಮಲ್ತ್ ತುಲೆ ಎಂಚ ಮಲ್ತಿನಾಂಡ್ ಅರಿತ ಬಿತ್ತೇನೆ. ಎಂಚ ಮಲ್ತಿಗೆ ನಾನು ನಮ್ಮ ಮೋದಕದ ಶೇಪ್ ಕೊರ್ತೀನಿ. ತಾರಾಯಿನ್ ಸ್ಟಾರ್ಟಿಂಗ್ ಪೊತ್ತುದು ಗೆತೊನರೆಗಿತ್ತುಂಡು. ಎಂಕಲೆಗ್ ಅವು ಪೊಪ್ಪರೆಗ್ ನೆನಪುಂಡು. ಎಂಕುಲು ತಾರಾಯಿ ಬೊಕ್ಕ ಬೆಲ್ಲ ಮಿಕ್ಸ್ ಮಲ್ತಾನು ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ನೆನಪಾಂಡು. ಅಂಚಾದ್ ಎಂಕುಲು ಅಡೇಗೆ ಚೂರು ಅಡೇಗೆ ಅವೆನ್ ಬೆಚ್ಚೊಗು ದೀಯ ಎಂಕುಲು ಬಣಲೆಡ್ ಪಾಡ್ದ್. ನಿಕುಲು ಬೋಡಾಂಡ ಪೊತ್ತುದು ಐಕ್ ಬೆಲ್ಲ ಪಾಡ್ದ್ ಮಿಕ್ಸ್ ಮಲ್ಪೊಲಿ. ಇತ್ತೆ ಮೋದಕದ ಶೇಪ್ ಕೊರೊಂದುಲ್ಲ ಎಂಕುಲು. ಕೆಲವು ಮೋದಕ ಮಲ್ದ ಪಂಡ ಒಂಜೊಂಜಿ ನಮೂನಿದ ಶೇಪ್ ಆತುಂಡು ಮೋದಕದ. ಪಂಡ ಎಂಕಲೆಗ್ ಪರ್ಫೆಕ್ಟ್ ಬರ್ಪುಜಿ ಶೇಪ್ ಕೊರ್ರೆಗ್. ಆಂಡಲ ಎಂಕುಲು ಟ್ರೈ ಮಲ್ಪುನು. ಪಂಡ ಶೇಪ್ ಕೊರ್ಪಿನೆಲ್ಲ ತಿಕ್ಕುಂಡು. ಆಂಡ ಐಟ್ ಎಂಕುಲು ಮಲ್ಪುಜ, ಎಂಕುಲು ಕೈಟೆ ಮಲ್ಪುಗ ಪಂದ್. ಅಲೆ ಮೋದಕನು ರೌಂಡ್ ಮಲ್ತುದು ಅಂಚ ತೆಲುಪು ಪಂಡ ಮಸ್ತ್ ತೆಲುಪುಲ ಆವರೆ ಬಲ್ಲಿ, ಮಸ್ತ್ ಉಂದು ದಪ್ಪಲ ಆವರೆ ಬಲ್ಲಿ. ಬೊಕ ಅವು ತೆಲುಪು ಮಲ್ತುದಲ ಇಂಚ ಫ್ಲವರ್ದ ಲೆಕ್ಕ ಶೇಪ್ ಕೊರೊಡು. ಕೈಟ್ ಶೇಪ್ ಕೊರ್ದು ಬೊಕ ನಡುಕು ನಮ ಅವು ಬೆಲ್ಲ ತಾರಾಯಿ ಮಿಕ್ಸ್ ಮಲ್ಪತೆ, ಅವೆನ್ ಪಾಡ್ನು. ಮೋದಕ ಮಲ್ಪುನೆಟ್ ಎಕ್ಸ್ಪರ್ಟ್ ಇತ್ತಿನಕುಲು ಎಂಕಲ್ನ ವಿಡಿಯೋ ತೂಂಡ ತೆಲ್ಪೊಡ್ಚಿ. ಎಂಕುಲು ಟ್ರೈ ಮಲ್ಪುನು, ಎಂಕಲೆರ್ದ್ ಆಪುಜಿ ಪಂದ್ ಒವುಲ ಇಜ್ಜಿ. ಅವು ಪನ್ಪೆರತೆ, ಮನಸ್ಸಿದ್ದರೆ ಮಾರ್ಗ ಪಂದ್. ಆಂಡ ಎಂಕಲೆಗ್ ಉದಾಸೀನ ಬುಡ್ಪುಜಿ ಆತೆ. ಒರ ಇನನಲ ಮಲ್ಪೊಡುಂದು ಎಂಕುಲು ಡಿಸೈಡ್ ಮಲ್ತಡ ಅವೆನ್ ಮಲ್ಪುವನೆ ಎಂಕುಲು. ಇನಿ ಎಂಕುಲು ಗಣಪತಿಗ್ ಇಷ್ಟ ಆಯಿನ ಗಣಪತಿನ ಬರ್ತ್ಡೇಗ್ ಮೋದಕ ಮಲ್ಪುನು. ಅಂಚ ಮಲ್ಪೊಡು. ಅಲ್ಲ ಮೋದಕ ಡಿಫರೆಂಟ್ ಡಿಫರೆಂಟ್ ಸ್ಟೈಲ್ದ ಮೋದಕ ರೆಡಿ ಆಂಡ್. ನನ ಉಂದೇನು ಸ್ಟೀಮ್ ಮಲ್ಪರೆ ದೀಪಿನಿ. ತೂಲೆ. ಕೆಲವು ನಮೂನಿ ನಮೂನಿದ ಮತ್ತೆ ಎನ್ನಂತ ಮೋದಕದ ಶೇಪ್ ಇಜ್ಜಿ ಬುಡ್ಲೆ. ಆಂಡ್ ನನ್ನ ಸ್ಟೀಮ್ ಮಲ್ಪನಾಗ ತೋಜಾವೆ ಎಲ್ಲ ರೆಡಿ ಆಂಡ್. ಮತ್ತೆ ಮೋದಕ ಫುಲ್ ಶೇಪ್ ತುಲೆ. ಮೋದಕ ಮಲ್ದಿರ ಸ್ಟೀಮ್ ಸ್ಟೀಮ್ ಮಲ್ಪುನ ಎಂಕುಲು. ತೊಂದ್ರೆ ದೀವೊಂದಿಲ್ಲ ಸ್ಟೀಮ್ ಅವರಿಗೆ. ಅವು ಮೋದಕದ ಶೇಪ್ ತೂನಗ ಒಂಜಿ ಸ್ಟಾರ್ ಫಿಶ್ ತೋಜಿನತೆ, ಅಂಚ ಶೇಪ್ ತೋಜುಂಡು. ನಕ್ಷತ್ರ ಮೀನ್ ಲೆಕ್ಕ. ಅಡ್ಜಸ್ಟ್ ಅಡ್ಜಸ್ಟ್ ಮಾಡ್ತೀಗ. ನಾನು ಅದರಲ್ಲಿ ಅಡ್ಜಸ್ಟ್ ಅಡ್ಜಸ್ಟ್ ಮಾಡ್ತು ದೀಪಿನಿ. ಇನ್ನೊಂದು ಹತ್ತು ನಾನು. ಇತ್ತೆ ಮೋದಕ ರೆಡಿ ಆಂಡ್. ರೆಡಿ ಆಯಿನ ಮೋದಕನು ಇತ್ತೆ ಯಾನು ದೇವೆರೆಗ್ ದೀವೊಂದುಲ್ಲೆ. ಇತ್ತೆ ದೇವೆರೆಗ್ ದೀದ್ ನನ ಪೂಜೆ ಮಲ್ಪುನು. ಯಾನಿತ್ತೆ ಎಲ್ಲೆಗ್ ಚೌತಿ, ಎಲ್ಲೆ ಚೌತಿ ಅತೆ. ಅಂಚಾದ್ ಯಾನ್ ಇನಿ ಎಂಕುಲು ಗುಂಡ ಕಟ್ಟುದು ದೀಪಿನಿ ದುಮುನಾನಿ ಪೂರ. ಪಂಡ ಎಲ್ಲೆಗ್ ಈಸಿ ಆಪುಂಡತೆ ಅಂಚ. ಎಂಕಾತ್ ಪರ್ಫೆಕ್ಟ್ ಗುಂಡ ಕಟ್ಟರೆ ಬರ್ಪುಜಿ. ಯಾನ್ ಮಾಮಿ ಮಾ ಗುಂಡ ಕಟ್ಟುನ ತೂದು, ಯಾನ್ಲ ಆರ್ ಮಲ್ಪುನ ತೂದು ಕಲ್ದಿನಿ ಯಾನ್. ಒಂಜಿ ಸೈಡ್ ಡ್ ಮಾಮಿ ಗುಂಡ ಕಟ್ಟೊಂದುಲ್ಲೆರ್. ಆರ್ ಮಲ್ಪುನೆನ್ ತೂದು ತೂದು ಯಾನ್ಲ ಮಲ್ಪುನು, ಅರೆಗ್ ಹೆಲ್ಪ್ ಆಪುಂಡು ಪಂದ್. ಅಂಚಾದ್ ಪರ್ಫೆಕ್ಟ್ ಎಂಕ್ ಬರ್ಪುಜಿ. ಎಂಕ್ ಏತ್ ಆಪುಂಡು ಆತ್ ಯಾನ್ ಮಲ್ಪುನು. ನನ ಯಾನ್ ಗುಂಡ ಕಟಿಯ ಕಟುದಾಯಿ ಬೊಕ್ಕ ನಿಕ್ಲೆಗ್ ತಿಕ್ಕುವೆ. ಇತ್ತೆ ಎನ್ನ ಗುಂಡ ಕಟ್ಟುದು ಆಂಡ್. ಎಂಕ್ ಆತ್ ಪರ್ಫೆಕ್ಟ್ ಬರ್ಪುಜಿ ಗುಂಡ ಕಟ್ಟರೆಗ್. ಪಂಡ ಅಂಚಿಂಚ ಆತುಂಡು ಕಟ್ಟುದಿನ. ಫಸ್ಟ್ ಟೈಮ್ ಮಲ್ಪುನಗ ಚೂರು ಅಂಚಿಂಚ ಆಪುಂಡು. ಆಂಡಲ ಮಲ್ಪಂಡೆರ್ ಮಲ್ಲೆ ಇಜ್ಜಿ, ಉಪ್ಪಡ್ ಬಂದೆರ್. ನನ ಪೂರ ಕಟ್ಟುದಾಯಿ ಬೊಕ್ಕ ತಿಕ್ಕುವೆ. ಮೂಡೆ ಕಟ್ಟುದು ಆಂಡ್. ಪೂರ ರಾಶಿ ಮಲ್ತ್ ದೀತ. ಇತ್ತೆ ಕುಡೊಂಜಿ ಸೈಡ್ ಡ್ ಅರಿ ಕಡೆಯೊಂದುಲ್ಲ ಎಂಕುಲು ಎಲ್ಲೆಗ್ ಗುಂಡ ಮಲ್ಪರೆಗ್. ಇತ್ತೆ ಅರಿ ಕಡೆದಾಯಿ ಬೊಕ್ಕ ಯಾನ್ ಅವು ಗುಂಡ ಬೇಪನಗ ಯಾನ್ ನಿಗಲೆಗ್ ತೋಜಾವೆ. ಇತ್ತೆ ಎಂಕುಲು ಗುಂಡ ಬೇಯರೆಗ್ ದೀವೊಂದುಲ್ಲ ಬಂದ ಪಾಡ್ದ್. ಆಂಡ ಯಾನ್ ಬಂದ ಪಾಡ್ನೆ ಅವು ಪೂರ ತಿರ್ತೇ ಒಡ್ಡೊಂದಿತ್ತುಂಡು. ದಾಯೆಡ್ ಪಂದ್ ಗೊತ್ತಿಜ್ಜಿ. ಅಲೆ ಪೂರ ಸೈಡ್ ಸೈಡ್ ಪೂರ ತಿರ್ತ್ ಬರೊಂದುಂಡು. ಇತ್ತೆ ಪೂರ ಯಾನ್ ಐಕ್ ಬಂದ ಮೈತುದು ದೀಪೆ. ಬೊಕ್ಕ ಬೇಯ್ತಿ ಬೊಕ್ಕ ಯಾನ್ ನಿಗಲೆಗ್ ತೋಜಾವೆ ಗುಂಡ ಆಯಿ ಬೊಕ್ಕ ಯಾನ್. ಇತ್ತೆ ನಮ ಪೂರ ಮೈಪುಗ ಪೂರೆಕ್ಲ. ಒಂಜೊಂಜೆನೆ ಇಂಚ ದೀಯೆ. ಅವು ಓಲೋಲು ಆತುಂಡು ಪೂರ ಸೈಡ್ ಸೈಡ್ ಪೂರ ಪತ್ತುದು ಪೋತುಂಡು. ಇತ್ತೆ ಎಂಕಲ್ಲ ಗುಂಡಲ ರೆಡಿ ಆಂಡ್, ಬೇಯ್ತುಂಡು. ಯಾನ್ ಪನೊಂದಿತ್ತೆ ಮೂಲು ಇಲ್ಲ ಇಲ್ಲಡ್ ಗಣಪತಿ ಪೂರ ಕುಲ್ಲಾವೇರ್ ಪಂದ್. ಇತ್ತೆ ಎಂಕ್ಲೆ ಇಲ್ಲದ ಎದುರುಡು ಗಣಪತಿ ಕುಲ್ಲಾವೇರ್. ಇತ್ತೆ ಗಣಪತಿ ಕಂಡ್ರೆ ಪೋತೇರ್, ಇತ್ತೆ ಬರೊಂದುಲ್ಲೆರ್. ಆ ವಿಡಿಯೋ ಎಲ್ಲ ನಿಂಗ್ಲೊಟ್ಟಿಗೆ ಯಾನ್ ಶೇರ್ ಮಲ್ಪುವೆ. ಗಣಪತಿ ಬತ್ತುನಿತ್ತೆ. ಯಾನ್ ವಿಡಿಯೋ ಮಲ್ಪರೆ ಬನ್ನಗ ಅಗುಲು ಬತ್ತುದ್ಲ ಆತುಂಡು. ಯಾನ್ ವೇಟ್ ಮಲ್ತೊಂದೇ ಇತ್ತೆ ಯಾನ್ ವಿಡಿಯೋ ಮಲ್ಪೊಡು ಪಂದ್. ಯಾನ್ ವಿಡಿಯೋ ಮಲ್ಪರೆ ಬನ್ನ ಬನ್ನಗ ಅಗುಲು ಅಂಚಿದ್ ಬತ್ತುದ್ಲ ಆಂಡ್. ಇತ್ತೆ ಆ ಪೊಣ್ಣು ಪೊಣ್ಣು ಕೈಟ್ ಗಣಪತಿ ಪತೊಂದೊಲು, ಉಂತೊಂದೊಲು ಪತೊಂದು. ಎಂಕ್ ಅವೊಂಜಿ ವಿಡಿಯೋ ಮಲ್ಪರೆ ಮಿಸ್ ಆಂಡ್. ಇತ್ತೆ ಬೊಂಬಾಯಿಡ್ ಎಂಚ ಚೌತಿ ಪೂರ ಮಲ್ತ ಪಂದ್ ಯಾನಿಗಲೊಟ್ಟುಗು ಶೇರ್ ಮಲ್ತೆ. ಪಂಡ ಮೇನ್ ಮೇನ್ ಚೂರು ಚೂರು ಅತ್ತಲ ಗ್ರ್ಯಾಂಡ್ ಇಜ್ಜಿ. ಇತ್ತೆ ಯಾನ್ ಊರುಡು ಎಂಚ ಚೌತಿ ಎಂಕಲ್ ಇಲ್ಲಡ್ ಮಲ್ಪುವೆರ್ ಪಂದ್ ನಿಗಲೊಟ್ಟು ಶೇರ್ ಮಲ್ಪುವೆ ಯಾನ್. ಅವು ವೀಡಿಯೋನು ಯಾನ್ ನೆಕ್ಸ್ಟ್ ವೀಡಿಯೋಡ್ ಪಾಡುವೆ ಯಾನ್. ಉಂದು ವ್ಲಾಗುಡ್ ಪಾಡುಜಿ, ನೆಕ್ಸ್ಟ್ ವ್ಲಾಗುಡ್ ಪಾಡುವೆ ಯಾನ್. ಇತ್ತೆ ನಮ್ಮ ಊರುಗು ಪೋದು ಬರ್ಕ ನಮ್ಮ ಬಲೆ, ಇತ್ತೆ ನಮ್ಮ ಪೋಯಿ.